ಪರ್ಬ ಆಂಡ್, ತುಳಸಿ ಪೂಜೆ ಆಂಡ್ ಆವೊಂದುಂಡು. ತುಳುನಾಡುದ ಎನ್ನ ಬಂಧುಲೆಗ್ ಸೊಲ್ಮೆ ಸಂದಾವೆ. ಯಾನ್ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಬಾನುನ ಅಟಿಲ್. ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ. ಉಂದು ಮಣಿಪಾಲೊಡು ಎನ್ನ ಕಂಡನೆನ ಮೆಗ್ಯನ ಇಲ್ಲಡ್ ಎನ್ನ ಮೈತಿನಿ ಬೊಕ್ಕ ಮೆಗ್ದಿನ ಇಲ್ಲಡ್. ಹಾಂ, ಇಲ್ಲದ ಎದುರು ಏಪಲ ಪಚ್ಚೆ ಪಚ್ಚೆ ಇತ್ತುಂಡ ಬಾರಿ ಪೊರ್ಲು. ಬಾರೆ ತಾರೆ ಕಂಗು ಪಂಡುದು ಅಂಚನೆ ಪೂತ ಗಿಡಕುಲು ಬೊಕ್ಕ ಮಣೊಲಿದ ದೊಂಪ ಸುಮಾರು ಬಗೆ ಉಂಡು. ನಮ್ಮ ಗಂಡುಕಾಯಿದ ಮರ ಉಂಡು ಸುಮಾರು ತಿಂದುದು ದಕ್ಕುವತ ನಮ ಅವ್ವೇ ಬುಲೆದು ಮಲ್ಲ ಆಪುಂಡು. ಸುರುಳಿದ ಪೂ ಉಂಡು, ಬಯ್ಯ ಮಲ್ಲಿಗೆ ಉಂಡು, ದಾಸವಾಳ ಉಂಡು, ರಥ ಪುಷ್ಪ ಉಂಡು, ಬೊಕ್ಕ ಕೇಪುಲದ ಪೂ ಉಂಡು. ಅಂಚನೆ ಮಸ್ತ್ ಎಲ್ಲೆಲ್ಯ ಸಂಗತಿಲು. ತುಳಸಿ ಉಂಡು. ಹಾಂ, ತುಳಸಿ ಪಂಡ ನಮ್ಮ ಒಂಜಿ ತುಳುನಾಡುದ ಪರ್ಬೊಡ್ದು ಬೊಕ್ಕ ಬರ್ಪುಂಡು ತುಳಸಿ ಪೂಜೆ. ಅವೆನ್ ಕೆಲವು ದಿನ ಕೆಲವೆರ್ ಮಲ್ಪುವೆರ್, ಕೆಲವು ದಿನ ಕೆಲವೆರ್ ಮಲ್ಪುವೆರ್. ಅಂಚನೆ ತುಳಸಿ ಪೂಜೆ ನಡಪುಂಡು. ನನ ಕೆಲವು ಇಲ್ಲಡ್ ನನ ಆವೊಡು, ಕೆಲವು ಇಲ್ಲಡ್ ಆತುಂಡು ತುಳಸಿ ಪೂಜೆ. ನಮ್ಮ ಕಟ್ಟು ಕಟ್ಟಲೆ ಮಸ್ತ್ ಉಂಡು ತುಳುನಾಡುಡು. ಒಂಜಿ ಇಲ್ಲಡ್ ಕೂಡು ಕಟ್ಟುದು ಉಪ್ಪುನು ಪಂಡ ಬಾರಿ ಪೊರ್ಲು. ಹಾಂ, ಅವು ಮಾತೆರೆಗ್ಲ ಒದಗುದು ಬರ್ಪುಜಿ. ಆಂಡ ಕೆಲವು ಇಲ್ಲಡ್ ಇತ್ತೆಲ ನಾಲ್ ಜನ ಇತ್ತುಂಡಲ ಒಂಜಿ ಕೂಡು ಕಟ್ಟುದು ಉಪ್ಪುವೆರ್ ಪೊರ್ಲುಡು ಮೋಕೆಡ್. ಕಂಡನೆ ಬೈದೆರ್ ಅಂಚಾದ್ ಯಾನ್ ಮಣಿಪಾಲಡ್ ಅರ್ನ ಮೆಗ್ಯನ ಇಲ್ಲಡ್ ಉಲ್ಲೆ. ಅಲ್ಪ ಎನ್ನ ಮಾಮಿಲ ಉಲ್ಲೆರ್, ಅಂಚನೆ ಅರೆನ ಮೆಗ್ದಿ. ಯಾನ್ ಅರೆನ್ ಚಿಕ್ಕಮ್ಮ ಪಂದೇ ಪನ್ಪುನಿ ಮದ್ಮೆ ಆಯಿನೆಡ್ದಿಂಚಿ. ಅಂಚ ಚಿಕ್ಕಮ್ಮ ಉಲ್ಲೆರ್, ಚಿಕ್ಕಪ್ಪಯ್ಯ ಉಲ್ಲೆರ್. ಅಕುಲು ಪೂನಡ್ ಉಪ್ಪುನು ಆಂಡ ಇತ್ತೆ ಬೈದೆರ್ ಊರುಗು. ಮಣಿಪಾಲಗ್ ಮಸ್ತ್ ಕೈತಲ್ ಪಂಡ ಪೆರಂಪಳ್ಳಿ. ಪೆರಂಪಳ್ಳಿ ಒಂಜಿ ಚರ್ಚ್ ಉಂಡು ಅಂದ್ ಅಲ್ಪದ ಕೈತಲುಡು ತೂಲೆ ಒಂಜಿ ಅಟಿಲ್ದ ಕೋಣೆದ ಎದುರುಡು ಒಂಜಿ ಎಲ್ಯ ಕೈತೋಟ ಇತ್ತುಂಡ ಐತ ಪೊರ್ಲೆ ಬೇತೆ, ಸೊಬಗೆ ಬೇತೆ. ಹಾಂ, ಮನಸ್ಸುಗು ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಇನಿ ಚಿಕ್ಕಮ್ಮ ಬೊಕ್ಕ ನಳಿನಿ ಒಟ್ಟುಗು ತೆಕ್ಕರೆದ ಗಟ್ಟಿ ಮಲ್ತೊಂದುಲ್ತೆರ್. ಒಂಜಿ ಮೂಜಿ ಸಿದ್ದೆ ಅರಿ ನನೆತುದು ಅವೆನ್ ಅರ್ಧ ನುಂಗಾದ್ ಗರ ಗರ ಪೊಡಿ ಮಲ್ಪೊಡು. ಇತ್ತೆ ರಡ್ಡ್ ಎಲ್ಯ ತೆಕ್ಕರೆ ಇಜಿಡ ಒಂಜಿ ಮಲ್ಲ ತೆಕ್ಕರೆ ಅವೆನ್ ಚೂಲಿ ಗೆತ್ತುದು ಪಂಡ ಪಿರೇನ ಲೆಕ್ಕನೆ ಮಲ್ತುದು ಅವೆನ್ ಉಂದೆಕ್ ಪಾಡೊಡು. ಉಂದು ತಾರಾಯಿ ತೆಕ್ಕರೆ ಬೊಕ್ಕ ತುಲೆ ಅರಿತ ಪೊಡಿ ಪಾಡ್ಲೆ. ಅವು ಪಂಡ ಹದೊಟ್ಟು ಏತ್ ಬೋಡು ಅವೆನ್ ಮುದ್ದೆ ಮಲ್ಪರೆ ಪಂಡ ನೀರು ಉಂಡತ ತೆಕ್ಕರೆದ ನೀರೇ ಇಯಾವು. ಹಾಂ ಹಾಂ, ಅವೆನ್ ಪೊರ್ಲುಡು ಮುರೆತ್ತುದು ಅವೆನ್ ಉಂಡೆ ಮಲ್ಪೊಡು. ಅವೆನ್ ಬಂದದ ಲೆಕ್ಕ ಚಪಾತಿದ ಬಂದ ಉಂಡತ ಅಂಚ ಮಲ್ತುದು ದೀವೊಡು. ಹಾಂ, ಉಂದು ಚಿಕ್ಕಮ್ಮ ಮಲ್ತೊಂದುಲ್ಲೆರ್. ನಳಿನಿ ಐಕ್ ಸಾಯ ಮಲ್ತೊಂದುಲ್ಲೆರ್. ಅಂಚನೆ ಕುಡು ಕುಟುಂಬೊಡು ನಮ ಅಂಚನೆ ದುಂಬು ಪೂರ ಅಟಿಲ್ ಮಲ್ಪುನು. ಒರಿ ಒರಿಗ್ ಒಂಜೊಂಜಿ ಪಂಡ ಕೆಲಸಲ ಇತ್ತುಂಡು. ಅಂಚನೆ ಪೊರ್ಲುಡು ಮೋಕೆಡ್ ಒಟ್ಟುಗು ಕೂಡ್ದು ಕೆಲಸ ಮಲ್ತೊಂದಿತ್ತೆರ್. ತುಲೆ ಇತ್ತೆ ಅವೆನ್ ಮುದ್ದೆ ಮಲ್ತ್ ದೀತೆರ್. ತೊಂದುರುಡು ನೀರು ಕೊದ್ಯೊಂದುಂಡು. ಅಂಚನೆ ಒಂಜಿ ಬಾರೆದ ಇರೆ ಗೆತೊಂದು ಅವೆನ್ ಅರ್ಧ ಸೀಳು ಮಲ್ತುದು ತುಲೆ ಎಂಚ ಮಲ್ತೊಂದುಲ್ಲೆರ್ ಚಿಕ್ಕಮ್ಮ. ಹಾಂ, ಅಂಚನೆ ಸೀಳು ಮಲ್ತುದು ಅರ್ಧನು ಬೊಕ್ಕ ಎಲ್ಲೆಲ್ಯ ಐತ ನಾರು ಮಾತ ಗೆತ್ತುದು ಎಲ್ಲೆಲ್ಯ ತುಂಡು ಮಲ್ಪು. ಹಾಂ, ತೂಲೆ ಎಂಚ ಮಲ್ತೊಂದುಲ್ಲೆರ್ ಪಂದ್. ಇಂಚಿಡ್ದು ನಳಿನಿ ಉಲ್ಲಲ್, ಅಂಚಿಡ್ದು ಚಿಕ್ಕಮ್ಮ ಉಲ್ಲೆರ್. ಪಂಡ ಒಟ್ಟುಗು ಕೂಡ್ದು ಒಂಜಿ ಅಟಿಲ್ ಮಲ್ತೊಂದುಲ್ಲೆರ್. ಐತ ಪೊರ್ಲೆ ಬೇತೆ ಪಾತೆರೊಂದು ಪತ್ತೊಂದು ಮೋಕೆಡ್. ಹಾಂ, ಅಂಚನೆ ಅಕುಲು ಬಾರಿ ಮೋಕೆ ಒರಿಯಗೊರಿ. ಚಿಕ್ಕಮ್ಮಲ ನಳಿನಿಲ ತೂಲೆ ಇತ್ತೆ. ಹಾಂ, ಇತ್ತೆ ಒಂಜಿ ಮುದ್ದೆ ಮಲ್ತದು ತೆಕ್ಕರೆ, ತಾರಯಿ, ಅರಿತ ಪೊಡಿ, ಒಂತೆ ಉಪ್ಪುಲ ಪಾಡ್ದುಂಡು ಐಕ್. ಹಾಂ, ಅಂದಿತ್ತೆ ಅವೇನು ತೂಲೆ, ಇಂಚ ಮಲ್ತದು ಅಂಚಿ ಇಂಚಿ ಬಂದ್ ಮಲ್ಪರೆ ಇಜ್ಜಿ. ಹಾಂ, ಮುಚ್ಚರೆ ಇಜ್ಜಿ ಪಂಡ ಆ ಇತ್ತೆ ನಮ್ಮ ಇಡ್ಲಿ ಬೇಯ್ಪಾವತ್ತ ಅಂಚೆನೆ ಐಟ್ ಅಟ್ಟಿ ದೀದು, ತಿರ್ತಿರ್ದು ನೀರು ದೀದು ಅವೇನು ಬೇಯ್ಪಾವಡು ಅಂಚನೆ. ತೂಲೆ. ತೂಲೆ, ಅಲ್ಗೆ ತುಂಡುಲು ಆರು ಅಂಚಿಡ್ದು ನಿರ್ಮಲ ಮಲ್ಪುವೆರ್. ಅಟಿಲ್ದ ಕೋಣೆ ಉಂಡತ, ಅದಗದಗನೆ ಅದಗದಗನೆ ನಿರ್ಮಲ ಮಲ್ಪುನು. ಆರು ಜರ್ಮನಿಡ್ ಇತ್ತೆರ್, 4 ತಿಂಗಳು ಇತ್ತೆರ್. ಯಾನ್ ಅಟಿಲ್ದ ಕೋಣೆಡ್ ಪಿದಾಯಿ ಬೈದೆ. ಆನೊಂದು ಎನನ್ ಪಿದಾಯಿ ಪಾಡ್ತೆರ್, ಆತ್ ಮೋಕೆ. ಹಾಂ, ಅವೇ. ಹಾಂ, ಇತ್ತೆ ನಳಿನಿ ಪೂರ ಅವೇನು ತೊಂದುರುಡು ಪಾಡ್ದು ಇತ್ತೆ ಬಾಯಿ ದೀದು ಬೆಯ್ಯಡು. ಅರ್ಧ ಗಂಟೆ ಬೋಡು ಬೇಯರೆ. ಬೇಯ್ತಿ ಬೊಕ್ಕ ತೆಕ್ಕರೆದ ಕಟ್ಟಿ ಬೇಯ್ತುಂಡು. ತೂಲೆ ಎಂಚ ಆತುಂಡು. ಅವೇನು ಬೊಕ್ಕ ಎಲ್ಲೆಲ್ಯ ತುಂಡು ಮಲ್ತುದು ಕೆಂಪುದ ಚಟ್ನಿದೊಟ್ಟುಗು ಬಾರಿ ಲಾಯ್ಕ್ ಆಪುಂಡು. ಪುಂಡಿ ಅರೇಪು ಪಾಡಿನ ಲೆಕ್ಕನೆ ಆಪುಂಡು. ಐತ ಒಟ್ಟುಗು ಪರ್ಂದ್ ಗೆಂಡಕಾಯಿ ಬಾರಿ ಲಾಯ್ಕ್ ಆಪುಂಡು, ಜೀವುಗ್ಲ ಎಡ್ಡೆ. ಚಿಕ್ಕಮ್ಮನ ನಳಿನಿನ ತೆಕ್ಕರೆದ ಗಟ್ಟಿ ಆಂಡ್. ಪೋದು ಬರ್ಪೆ, ಸಲ್ಮೆ ಸಂದಾವೆ.